Hi, good luck open. Good luck opening. Good luck opening. Amma mana de. Ante? Mast samay dorka. Anchi vlog mantanilla. Good luck bidaranilla. Ancha first Subramanya Dharmasthala anchiಗೆ ಬರಬಹುದು. ಮಕ್ಕ ಇಲ್ಲಾಗಬೇಕಂದೇನಿತ. ಪಪ್ಪ ಅಮ್ಮಮ್ಮ ಅದೇ ಫುಲ್ ಲೋಡ್ ಆಗ್ತಾರೆ ನೆತ್ತದಿರ್ತಾರೆ ಬ್ಯಾಗ್ ಲ್ಯಾಪ್ಟಾಪ್ ಬ್ಯಾಗ್ ಅವನು ತೀತನು ಫುಲ್ ಬಾಲೆಗಾಸಿಗೆ ನಡಿ ಕುಳ್ಳರದಾಗೆಜ್ಜಿ ಪ್ಯಾಕಪ್ ಬಿಟ್ಟೆನ ರಿಪೇರಿ ಅವನುಂಟು ಶೂ ಬೋಡಿ ಶೂ ಇತ್ತ ಬಚ್ಚಿದ ಬೊಕ್ಕ ಪಾಡಿಗ ಶೂ ಬೊಕ್ಕ ಪಾಡಿಗ ಅಲ್ಲೇ ಅಮ್ಮನೆಲ್ಲ ಉಂಡತಿ ಶೂ ಬೊಕ್ಕ ಪಾಡಿಗ ಅವೇ ಜಜಾ ಡನ್ ಓಕೆನೇ ಓಕೆ ಇತ್ತ ಹಾಸಿಗೆ ಚೀ ಆಪನತೆ ఒక ಶೂ ಪಾಡ್ನ ಶೂ ಬೊಕ್ಕ ಪಾಡಿಗ ಚಿನ್ನ ಚಿನ್ನ ಬಿಟ್ಟೆಗೆ ಶೂ ಪಾಡ್ನ ದಕ್ಕೋಯ್ರೆ ಇತ್ತ ಶೂ ಬೋಡಿಗೆ ಶೂ ಆರೆಗ್ ಶೂ ಪಾಡ್ನೇಟ ಸಮಾಧಾನ ಇಜ್ಜಿ ಇತ್ತದೇನು ಪಾಡ್ನ ನೆಟ್ಟು ಬರಲಿ ಇರು ಬರಲಿ ಬೊಕ್ಕದಕ್ಕೆ ನೀ ಚೀ ಆಪುನತೆ ಚಿನ್ನ ಅದಕ್ಕೆ ಕಾರಿಗೆ ಪಾಡ್ಲೆ ಬೊಕ್ಕ ದೆಪ್ಪ ತಾಚಿನಾಗ ಕೂಡ ಬೊಕ್ಕ ಶೂ ಪಂಡ ಓಕೆ ಡನ್ ಅಲ್ಲೇ ಉಳು ಬಾಬು ಬಪ್ಪುನು ಅಲ್ಲೇ ಇಂಕಲ್ಲ ಕಿನ್ನಿ ಬಾಬಾ ಶೂ ಪಾಡುನ ಬರ್ಪುನು ಓಕೆ ಹ್ಯಾಪಿ ನಮ್ಮ ಇದನ್ನ ಬೊಕ್ಕ ಈ ಚಾಯ್ನೆಟ ಬೊಬ್ಬೆನೆ ಬೊಬ್ಬೆ ಉಪ್ಪು ಮತ್ತೆ ಜಜ ಮತ್ತೆಮ್ಮ ಡನ್ ಓಕೆ ಹ್ಯಾಪಿ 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 ದಾದಿ ದಾದೆ ಬರ್ತೀನಿ ಆಯ್ತು ಪುದರ್ ದಾದಿ ಬಾಬಾನ ಬಾಬಾ ಬಾಬಾ ಸ್ನೂಯಿ ಅತ್ತೇವು ಅಣ್ಣನ ಸ್ನೂಯಿ ಅನರ್ಕಲಿ ಇವತ್ತು ಅನರ್ಕಲಿ ಅದಲ್ಲಿಡಿ ತೋರಿಸ್ಬೇಡಿ ವಿಂಕ್ ಕೊಡಲಿ ಒಂದು ನಿಮಿಷ ಓಲ್ಡ್ ಸಾಂಗ್ ಬರ್ತೀನಿ ಲೇ ಗುಲಿಪುನು ಪೊಕ್ಕಡೆ ಕೀಬೋರ್ಡಿಗೆ ಕಾರ್ದ ಕೀ ಎತ್ತಿನ ಎಂಚ ಡ್ರೈವ್ ಮನ್ಪುನು ಯಾನ ಒಂದು ದೊಡ್ಡ ಆಲದ ಮರ ನೇತು ಸುಮಾರು ಏತು ಬನ್ನಿ ಇನ್ನು ದಾಜಿನದು ವರ್ಷ ತೇಪರದ್ದು ಅಲ್ಪ ದೇವಸ್ಥಾನ ಉಂಟು ಪಿರವರು ಒಂಜಿ 2 ಸಲ ಪೋತು ನಂದಿದೆ ಅಲ್ಲ ಅವಳು ಜ್ಞಾನ ಕಲ್ದಿನಿ ವಾಮಿಟ್ ಪುರ ಅದು ಹುಚ್ಚಿದಿನ ಬಾಬಾ ಇಂಕಲ್ಲ ಅತಿ ಜಜ ಜ್ಞಾನ ಮ್ಯೂಸಿಕ್ ತಪ್ಪು ಜಜ ಕಾಪಿರೈಟ್ ಮೂಲೀರೆ ಬರೋದಿಲ್ಲ video? Huh? No. I'll cut one play. Huh? I'll cut one play.
ಒಂಜರ ಗಂಟೆ ಇದೆ ನಾನು ಒಂಜರ ಗಂಟೆ ಸುಬ್ರಹ್ಮಣ್ಯಕ್ಕೆ ರೀಚ್ ಆಪ ಅವ್ರು ಲಾರಿ ಪಾಸ್ ಅವರು ಶಿರ್ಡಿ ಘಾಟ್ ಸ್ಟಾರ್ಟ್ ಆನ ಇತ್ತೆ ಓ ರೋಡ್ ಅದು ಬೋಬುನು ಶಿರಡಿ ಘಾಟದ ಬದಲು ಬೇತೆ ರೂಟ್ ಅದು ಪೋಂದುಲ್ಲಾಗೆ ಗೊತ್ತು ಜಲ್ಪದ ಒಂಚೂರು ಬೇಗ ಹಾಕೊಂಡು ಬಂದೆ ರೈಟ್ಗೋಸ್ಕರ ಮ್ಯಾಪ್ ಈ ಲೊಕೇಶನ್ ರುಚಿ ಪೋನು ಉಂಟು ಓ ರೋಡ್ ಒಂದು ಗೊತ್ತು ಫಸ್ಟಿಗೆ ಹೋಗ್ತು ಬಿಸಿಲೇನಾ ಹತ್ತದೆ ಬಿಸಿಲೇ ಹತ್ತದೆ ಇಂಚಿಗೆ ಬರ್ಪುಜ ಈ ಕಡೆ ನಮ್ಮ ಭತ್ತ ಸುತ್ತಾಕದ ಅಂಚನೆ ಅಪ್ಪಣ ಸಕಲೇಶ್ವರಗೆ ಸಿಟಿನ ಅವಾಯ್ಡ್ ಬಂತು ಅದೇ ಅಲ್ಲ ಆ ರೋಡಿಗೆ ಹೊಸ ಹೈವೇ ಕಾರ್ ಶೋಗೆ ಅಲ್ಲ ಅವು ಹೈವೇ ರಕ್ಷ ಹೊಸ ಹೈವೇ ಅಂಡ ಈ ಹಾಕಲಿ ನಾಯ್ದ ಕಿನ್ನಿ ಬರೋದು ತಪ್ಪಿಸಿ ಮೆಲ್ಲ ಮೆಲ್ಲ ಇದು ಕ್ಯೂಟ್ ಬೇತೆ ರೋಡ್ ಹತ್ತಿಗೆ ಶಿರಡಿ ಅದೇ ಓಪನ್ ಜಸ್ಟ್ ಸಿಟಿ ಟು ಪೋಪಿನ ಬದಲು ಉಲಾಯ ಸಾದಿ ಆಯ್ತು ಶಿರಡಿ ಘಾಟಿಗೆ ಪೋರೆಗೆ ಯಾನ್ ಪನ್ನಾಗ ಹೂವ ರೋಡ್ ಅದು ಓಪನ್ ಹೊಸ ರೋಡು ಈ ಸೈಡ್ ಇಡ್ದು ಬೈಜನೆ ನಮ್ಮವರೆಲ್ಲ ಹೊಸತ್ತು ಹೈವೇ ಹೊಸ ಹೈವೇನ ಇಲ್ಲಿ ಗೊತ್ತಾಗ ಅಲ್ಪ ಶಾಲೆ ಮತ್ತೆ ದಿಕ್ಕು ಮೇನ್ ನಮ್ಮ ಅಲ್ಪ ವನಸಿಗೆ ಹೋಪ ಏಪಲ್ಲ ಸುರಭಿ ಹೋಟೆಲ್ ಫ್ರಂಟ್ ಅವು ಮಾತಾವು ಸಿಟಿ ಆ ಸಿಟಿನ ಕಟ್ ಮಂತದಿತ್ತ ಹೊಸತ್ತು ರೋಡ್ ಬಂದಿದೆ ಹೈವೇ ನನ್ನ ಸಕಲೇಶ್ಪುರ ಸಿಟಿ ತಪ್ಪಾದಕ್ಕೆ ಹೋಗ್ಬೋದು ಬೈಪಾಸ್ ರೋಡ್ ಓಕೆ ಓಕೆ ಇತ್ತೆ ಕೊಟ್ಟಾರಾಡ್ದು ಸೀದಾ ನೆಕ್ಕು ಪೋಡಂಡ ತಲಪಾಡಿಗೆ ಮತ್ತೆ ಹೈವೇ ಸೀದಾ ಹೋಗ್ತಾರಂತ ಸೌತ್ ಕಿಡ್ದು ರೈಟಿಗೆ ಆಗ್ತದೆ ಸೊ ದಟ್ ಈಸ್ ಮ್ಯಾಂಗ್ಳೂರ್ ಬೈಪಾಸ್ ದಿಸ್ ಇಸ್ ರೋಡ್ ಎಡ್ಡಂಡು ದೇವರೇ ರೋಡ್ ಎಡ್ಡಂಡು ಪನ್ನಡಂಡು ಹಂಸಲ ಜೇರಿச்சு ಜನ ಒಗ ಇಂಚ ಹೋಗ್ಬಿಟ್ಟು ಅದಿಟ್ಟು ಇಂಡಿಯಾದಿಗೆ ಇಂಡಿಯಾ ಯಾಕೆ ಹಾಕೊಳ್ತದೆ ಮನೆ ನಾಡು ರೋಡುಡೆ ಬರ ರೋಡುಡೆ ನಾಡುಟೆ ಬರೋದು ನಮ್ದು ತುಂಬ ಕಂಡೆ ಇತ್ತು ನಾವು ನಾಡು ಬತ್ತು ಅಭ್ಯಾಸ ಅದು ತೋಳು ಸೋಕು ತೋಳುಂಟು ಬಾರು ಬರಲ್ಲ ಈ ಬಿಡ್ದಾಗ ನಾವು ನಾನು ಇಟ್ಟಿಗೆ ಅದನ್ನ ಅಲ್ಲಿಗೇನು ಮೊಬೈಲ್ ಆಡೋಣ ಕ್ಯಾಮ್ನ ಸೌಂಡ್ ಬರ್ತಿತ್ತು ತಾಳ ಬರ್ತಿತ್ತು ಬಜ್ಜಿ ಪಾಪದ ಮಾಲೆ ಹುಡುಗಿ ಅದು ಅದಕ್ಕೇನು ಓ ಇನ್ನು ಬಾಲೆ ನಿದ್ದೆ ಬಂತು ಪಲ್ಲೆಗೇನು ಹಿಂಗೆ ಸಾಕ ಅನ್ಬಿಡೋ ಕಾರ್ ಬಂಗ ಎಕ್ಕದ ಬರ್ತೀನಿ ಎಂಚ ಒಪ್ಪೈನಿ ಅಂದೆ ಮ್ಯೂಸಿಕ್ ದೀಪುಡು ಮ್ಯೂಸಿಕ್ ದೀಡ ಯಾನಪ್ಪಗ ಪಾತ್ರಜ್ಜಿ ಪದ್ಯತ್ತಿನ ಕಾಪಿ ರೇಟ್ ಬೂರ್ಡು ಮಲ್ಲ ಚಾಲ್ದ ಬಗ್ಗೆನ್ನ ಅತೆಗೇನು ಅದೇಯಾ ಸ್ಟಿಕ್ಕೆ ತಿಕ್ಕಿನ ಯಾನಕ್ಕೆ ಜೋರು ಎಕ್ಕದ ಬಿಟ್ಟು ಅಂತೀನು ಕಮ್ಮಿ ಅಂತಿದ್ದಿ ಅದೇ ಆಯ್ಕೆ ದಾದ ಅಂತೀನಿ ಅನ್ನ ಪಲ್ಲೆ ಪಲ್ಲೆಗೆ ಎಕ್ಕದ ಗುಟ್ಟಿನಾಗ ದಾದ ಅಂತೀನಿ ಆರ್ಗ್ಯುಮೆಂಟ್ ಬಂತೀನಿ ಅಪ್ಪಗೆ ಎಕ್ಕದ ಗುಟ್ಟಿನ ಪೂರ ಪೋಂಡು ಪಾಪ ಬಾಲ್ಯದ ಇಂಕದ ಗ್ಯಾನ ಅಲ್ಲಿ ಕಲೆ ಉಂಡಿ ಹಂಗಿರೆ ಪೋತುಜ್ಜಿ ಗ್ಯಾನ ಟರ್ನ್ ಆಪುಜ್ಜಿ ಅದೇ ಗ್ಯಾನ
Vian? Hi. Hi. आम बत्तीन तेंकल जोजा आम बत्तीन कंटे मूजी करीम यान एकड़ी अर्ध बरुंती बच्ची जा बच्ची बच्ची बच्चा को कोड़ी क्या बंद है इक वियान बाबू इंचन पर मंकी जा मंकी इंचन पर इंच मंकी नहीं बाय वन प्ले इंच मंकी दवाई इंच इतनी मंकी दवाई ಗುಂಡ್ಯಾಡು ಇತ್ತೆ ಒಂಚೂರು ಬ್ರೇಕ್ ಟೈಮ್ ನನ್ನ ಕೆಟ್ಟು 25 ಕಿಲೋಮೀಟರ್ ಉಂಡುಗೆ ದೇವಸ್ಥಾನಕ್ಕೆ ಮೊಬೈಲ್ ಆನ್ ಅಂತನಾಗೆ ಆನ್ ಬಲಿಪೇರ್ ಬಾಬಾ ಒಳ್ಳೆರು ಬಾಬಾ ಒಳ್ಳೆರು ದೇವಸ್ಥಾನದ ಕೈತಲಾಯ ಸುಬ್ರಹ್ಮಣ್ಯ ದೇವಸ್ಥಾನದ ಕೈತಲ ಒಂದು ಬತ್ತ ಗಾದಮ್ಮ ಕಂಡಬಟ ಗಾಡು तुझी पार्किंग तूद उंटल गाड़ी पर सुमार उंडते पार्किंग ಏಳು ಕಾಲನಾಗ ದೇವಸ್ಥಾನ ರೀಚ್ ಆತ ಉಲಾಯಿರು ಕಂಡಪಟ್ಟ ರಶ್ ಇತ್ತನು ಒಕ್ಕ ದೇವಸ್ಥಾನ ಕ್ಲೋಸ್ ಆಪುನ ಟೈಮ್ ಆಪುನ ಹಿಡ್ದು ಹತ್ರ ಲಾಸ್ಟ್ಗೆ ಪೂರಕ್ಲೆನ ಬುಡಿಯರೆ ಅಲ್ಪ ಲೈನ್ ನಿಮ್ಮಂತ ಎತ್ತೇರೆ ಆತ್ನಟ ಉಲಾಯಿಗೆ ಗರ್ಭಗುಡಿ ತಂಚಿಗೆ ಬುಡೊಂದು ಇಜ್ಜಾಂಡು ಏಳು ಮುಕ್ಕಾಲಕ್ಕೆ ಒಂಚು ಅರ್ಧ ಗಂಟೆ ಬುಡಿಯರು ಲೈನ್ ಬೊಕ ಒಂಜಿ 1/4 ಗಂಟೆದ ಹತ್ತು ಲೈನ್ ಹಿಡಿತ ರಪ ರಪ ಪಾಸ್ ಆಂಡು ಬಕ್ಕ ಲೈನ್ ಪಾಸ್ ಆದಾಯನೇ ಉಲಾಯಿ ದೇವರನ್ನ ಅಲ್ಪ ಬುಗ್ಗಿನೇ ಕೈ ಮುಗಿದ್ನ ಬೆರಿಕೆ ನೆಕ್ಸ್ಟ್ ಅಲ್ಪ ಉಲಾಯಿ ದೇವರನ್ನ ಪಲ್ಲಕ್ಕಿ ಸೇವೆ ತಿಕ್ಕಂಡು ಅಂಚ ಮಸ್ತ್ ಕೈ ತಳ್ಳು ದೇವರನ್ನ ತೂಪುನ ಅಂಚಾಂಡು ಮಸ್ತ್ ಪಂಡ ಮಸ್ತ್ ಖುಷಿ ಆಂಡು ಗರ್ಭಗುಡಿ ತುಲಾಯಿ ಪಕ್ಕ ದೇವಸ್ಥಾನದ ಅಂಗನದ ಇಲ್ಲ ಸುಮಾರು ಪೊರ್ತು ಪಲ್ಲಕ್ಕಿ ಸೇವೆಯನ್ನು ತೂದು ಅದಕ್ಕೆ ಬನ್ನಾಗ ಒಂಚೂರು ವಿಡಿಯೋ ಕ್ಲಿಪ್ಪಿಂಗ್ಸ್ ದೆತ್ತೆ ದೇವರನ್ನ ಮಸ್ತ್ ಕೈ ತಳ್ಳು ತೂಪುನ ಭಾಗ್ಯ ತಿಕ್ಕಂಡು ಮಸ್ತ್ ಪಂಡ ಮಸ್ತ್ ಕೈ ತಳ್ಳು ದೇವರನ್ನ ಪಲ್ಲಕ್ಕಿ ಸೇವೆ ತುಯ್ಯ ಆ ಖುಷಿಟ್ ಆ ಬಚ್ಚಿ ದಿನ ಪೂರ ಮದತು ಪೋಂಡು ಪೂರ ಬೇಜಾರು ಮದತು ಆ ಖುಷಿಟ್ ಕಣ್ಣೀರೇ ಪಾಡು ನಂಚಾಂಡ ಆತು ಖುಷಿ ಆದಿತ್ತು ತಲೆ ಕತ್ತಲೆ ಕಟ್ಟಲೆ ನಮ್ಮ ಧರ್ಮಸ್ಥಳದಂಚಿಗೆ ಹೋಗ್ಬಿಟ್ಟೆ ಧರ್ಮಸ್ಥಳ ರೀಚ್ 25 ನಿಮಿಷ ಉಂಟು ಅಲ್ಲೇ ಫುಲ್ಲು ರಶ್ ಉಂಟು ಇದ್ದರೆ ಗುಲ್ಬರ್ದ ಜಯದೇರ್ ಬಾಬು ಫುಲ್ ರೂಮ್ ಫುಲ್ ಆಗ್ತದೆ ಫುಲ್ಲು ಬೇತ ಕೊಟ್ಟಿಟ್ಟು ಓ ಚಾಮಿರೆಡ್ಡಿಲ್ಲ ಗಾಡಿ ಫೈನಲ್ ಒಂಜಿ ಕೊಟ್ಟಿಟ್ಟು ರೂಮ್ ತಿಕ್ಕನಂಕ್ಲೆ ಒಂಜಿ ರೂಮ್ ತಿಕ್ಕಂಡು ಲಾಸ್ಟ್ಗೆ ಮುಲ್ಪ ಒಂಜಿ ಸಿಂಗಲ್ ರೂಮ್ ಇತ್ತಿನಿಗೆ ಪುಣ್ಯಗ ಒಂಜಿ ತಿಕ್ಕಂಡು ಬಚಾವ್ ಬಂಗಾರು ಹ್ಯಾಪಿ ಬಾಬು ಕಾಣಿದ್ದು ಟಯರ್ಡ್ ಆಯ್ತು ಬಾಬುಗೆನ್ನ ಮಂಜಿದಾಲೇಜ್ ಟ್ರಾವೆಲ್ಡ್ ನಮ್ಮನೆ ಅಂತನತೆ ದಾದಿ ಜಜಾ ಶಿಶುವೇ ಬಾ ಫ್ರೆಶ್ ಅಪ್ ಹಾಕೋಣ ಆಮಂಟ್ರು
ಫೈನಲಿ ಒಂಜಿ ರೂಮ್ ತಿಕ್ಕಂಡು ಸದ್ಯಕ್ಕೆ ಮುಲ್ಪ ಒಂಜೆ ಇತ್ತಿ ಗಂಟೆರು ರೂಮು ಪುಣ್ಯದ ಅದನ್ನು ತಿಕ್ಕಂಡು ಮುಲ್ಪರ್ದೊಂಜಿ 4 ಗಂಟೆದ ಸಾದಿ ದೇವಸ್ಥಾನಕ್ಕೆ. ಸೊ ನನ್ನ ವನಸ್ಪುರ ನಾನು ಆದ ಗಂಟೆ 11 ಒಂದು ಬರ್ತೇನೆ ನಾನು ವನಸ್ಪುರ ಮಂತದ ಏನಿತ್ತ ತಾಚಿ ನಾನು ವನಸ್ಪುರ ಆಯ್ತು ಅಂತ ರೆಸ್ಟ್ ಮಂತದ ಬೊಕ್ಕ ಕಾಂಡ ದೇವಸ್ಥಾನಕ್ಕೆ ಇದರ್ಗ ಅಂತ ಬೊಕ್ಕ ಅಲ್ಪಡ್ತಿಲ್ಲಾಗ ಚಿನ್ನ ಬಾಲೆಗಿತ್ತ ಗೂಡುಟ್ಟು ಬಿಡು ಚಾಂಡು ಪಾಪ ಮಧ್ಯಾಹ್ನದಿಂಚಿ ಗಾಳಿ ಕುಲ್ದು ಸಾಕಾಗ್ತಾನೆ. ಅದೇ ಚಿನ್ನ ಗೊಬ್ಬಲೆ ಅಂತೆ ಗೊಬ್ಬದು ಬೊಕ್ಕ ತಾಚಿಲೆ ಹೌದು. ವಾ ಸೂಪರ್ ಉಂಡತೆ ಸೂಪರ್ ಬನ್ನಿ ಸೂಪರ್ ಸೂಪರ್ ಫ್ಯಾನೇ ಫ್ಯಾನ್ ಡನ್ ಎಕ್ಕದ ಕುಟ್ರ ಕಮ್ಮಿ ಅಂತ ಜಿಜಾಜ ಬಾಜಿ ಪಡ್ದಿಲ್ಲ ಉಬ್ಬು ಇಂದು ಓಕೆನೆ ಇಲ್ಲೇ ಇರೆಗೆ ಬಾಬಾಗ ಜಜಾ ಲಕ್ಲಮ್ಮ ಅದೇ ನೋಡು ಪಿಲ್ಲದ. ಗುಡ್ ಮಾರ್ನಿಂಗ್ ಬಂಗಾರು ಲಕ್ಲೆ ಬುಷಮಿಕ ಎರಡು ಶಾಮಿ ಜೊಜ ನಡೆ ಹೋಯರಂಡು ಬುಷಮಿಕನೇ ನಮ್ಮಮ್ಮ ಅಪ್ಪೋ ಎನ್ನ ಬಿಟ್ಟೆ ಲಕ್ಕೀರ್ ಎನ್ನ ಬಿಟ್ಟೆ ಎಂಕಲ್ ದೇವಸ್ಥಾನಕ್ಕೆ ಇತ್ತೆ ಬಿದ್ದರಿಯ ಲೇಟ್ ಅಲ್ಲ 6 ಗಂಟೆಗೆ ಪೋಡುಂದಿತ್ತ ಗಂಟೆ 7 ಒಂದು ಬತ್ತಲೆ ಆಚೆ ಬಿದರಲ್ಲ ದೇವಸ್ಥಾನಕ್ಕೆ ಮಲ್ಪಡ್ದಂಚಿ 4 ಗಂಟೆದ ಸಾಧ್ಯ ಆತೆ ನಾನು ಅಲ್ಪ ಈ ಥರ ರಶ್ ಉಂಟು ಹುಡುಕೋಡನೆ ಆಲ್ರೆಡಿ ಫುಲ್ ಅಲ್ಪದ ಉಲಾದ ರೂಮ್ ಪೂರ ಬುಕ್ ಆದಿತ್ತು ಅಂಚನೆ ಅಲ್ಪ ಎದುರು ದೇವಸ್ಥಾನದ ಎದುರು ಸಮೇತ ಫುಲ್ಲು ಜನ ಇತ್ತಿರು ಫುಲ್ಲು ಜೊತೆದಿತ್ತಿರು ಜನ ಆತು ಕಂಡಪಟ್ಟೆ ರಶ್ ಇಲ್ಲಿರು ಲಾಂಗ್ ವೀಕೆಂಡ್ ಏನಿರ್ತಾದ್ರೆ ಜೋಕ್ಲೆಗ್ಲ ಸ್ಕೂಲ್ ರಜೆ ಐತಿ ಅಂಚೆ ಕಂಡಪಟ್ಟೆ ರಶ್ ಇರುತ್ತೆ ನೋಬನ್ ಅಂತೀನಿ ನೀರು ಜೊತೆ ಗಾಡಿ ಕೂಡ ವೈದ್ಯರು ಶನಿವಾರ ಅಲ್ಲ ಅದೇ ಶನಿವಾರ ಸಹ ಕಂಡ ಮಟ್ಟೆ ಜನ ಒಂದೇರು ಗೊತ್ತುಜಿ ಪಾರ್ಕಿಂಗ್ ದೀಪ ನಂದಿಕ ಅಲ್ಪ ಕೈತಲ್ಲ ಅದು ನಂಚಿಗೆ
అలాగే ఉంది షామేన్లే లైన్ పాస్ అవును అనుకోవడం पार्किंग पर आप निकले अपन नो एंट्री फॉर हेवी व्हीकल्स वाली दो हेवी व्हीकल है ना ಅದು ಲಾರಿ ವೆಹಿಕಲ್ ಬಸ್ ದೇವಸ್ಥಾನ ರೀಚ್ ಆಯ ನನಗೆ ನಾನು ಅರಪ್ಪೊಂಜಿ ದೇವಸ್ಥಾನ ಬದಲ್ಪ ಈ ರಶ್ ಕಂಡಪಟ್ಟೆ ರಶ್ ಉಂಡು ಇದು ಬರ್ತಾಪಂದು ಗೊತ್ತುಚ್ಚಿ ಇರುವ ಸ್ಥಳಗಳಲ್ಲಿ ನಿಮ್ಮಲ್ಲಿರುವ ಪರ್ಸ್, ಮೊಬೈಲ್ ಫೋನ್, ಚಿನ್ನಾಭರಣ ಹಾಗೂ ವ್ಯಾನಿಟಿ ಬ್ಯಾಗ್ ತುಲಾಬಾರಾಗ ಕ್ಯೂ ಕೋಡೆದ ಒಂಜಾಂಡು ಗೊಬ್ಬಣ ಇತ್ತ ಗೊಬ್ಬಣ ತೂಯಿನ ಅಲ್ಪ ಗೊಬ್ಬೆ ಒಕ್ಕಡೆ ಆರಿತ ಅವು ಒಂದು ನೋ ನೋ ಪಂಡ್ರಸರು ಅಂತ ಲಾಸ್ಟ್ ಅಂಗಡಿ ನಮ್ಮ ಲಾಸ್ಟ್ ಅಂಗಡಿ ಇಡ್ದೆ ತೊನ್ನೆಡ್ಡೆ ಮುಲ್ಪ ಬೋಂಡಿತ್ತೆ ನೆಕ್ಸ್ಟ್ ಅಂಗಡಿ ಕುಡಿಂಜಿ ಬೋಡುಂದ ಓ ಚಿನ್ನ ಅದೇ ತೆಲಿಫೆರ ಮ್ಯೂಸಿಯಂ ಹೋಗಿಲ್ಲ ಆನೆ ಮರಿ ವೀಕ್ಷಣೆಗೆ ವೇ ಟು ಎಲಿಫೆಂಟ್ ಶೋಕುಂಡತೆ ಪಾಪ ಭಾರಿ ಪುರ್ಲುಂಡು ಅವ ಆತೆಲ್ಲ ಇತ್ತಿನಿಟ್ಟು ಮುಲ್ಪ ಕೈತಲ್ಲ ಅಂತ ತುಂಡು ಮಲ್ಲ ಇತ್ತನ ಇತ್ತ ಬರಿಕ್ ಹೋಗ್ತದೆ ಬಜ್ಜಿ ಆಯ್ತಾ ಲೀಫ್ ಪಾಲ ಇರ್ಕೊಡಕ್ಕೆ ಏನಾರತ್ತೆ ಪ್ಲೇಟ್ ಸಿಚುವೇಶನ್ ಮಸ್ತ್ ಪತ್ತನ್ನೆ मेरे गित्तिन गोपन अंगड़ी पन्न गोपन बोर्ड ज्ञान लाइट पड़ची ಇದು ಮೊಬೈಲ್ ಡಮರ ನಿಂಗೆ ಗೊತ್ತುಚ್ಚಿ ज्ञान ಪ್ರೆಸೆಂಟ್ ಇಶ್ಯೂ ಸಿಚುವೇಶನ್ ಮುಂಕ ಗೊತ್ತ ಆಗಂಡಿಗೆ ಢಮ್ ಅಂದತೆ ज्ञान ಈ ರೂಪಲೆ ಪಂಡ ಅಲೆ ಮುಂತತರ ಇತ್ತನೆ ಏಕರ್ದತ ಪಾಪ ಈ ಓಪನ್ ಅನ್ಪುಚ್ಚಿ ಬಾಲೆ ಕೈ ಬಿಡು ಅಲ್ಲ ದರ್ಶ್ ಇನ್ನೊಂದು ರಶ್ ಉಂಟು ಬಾಹುಬಲಿಗೆ ರತ್ನಗಿರಿ ಬಾಹುಬಲಿ ಬಾಹುಬಲಿ ಬೆಟ್ಟೆತ್ತು ನನ್ನ ಮಗಕ್ಕೆ ದರ್ಶನ ಬಾಹುಬಲಿ ಗೋಮಟೇಶ್ವರ ಬಾಹುಬಲಿ ಬಂದ ಪ್ರಭಾಸ್ ಹತ್ತಿಗೆ ಅನ್ನ ಬಾಹುಬಲಿ ಬನ್ನಿ ಮಮ್ಮಿ ಅವಳ್ತದ ಮಮ್ಮಿ ಬರ್ತೀನಿ ಅಮ್ಮ ಆಯ್ತು ತರಿಸಿನ ಅವನುಂಟು ಗ್ಯಾನಿಗೆ ಅಪ್ಪಗೆ ಚೋರು ಬಡ ಅಪ್ಪನ ಅಪ್ಪಗಿರಿಗೆ ಆರಾಮ ಮಾಡಿ ಶೂ ಕೊಡು ಆರಾಮ ಮಾಡಿ ತಿಂದು ರಜೆ ಬೇಕಾದ ಅದಿ ಕೊಡ್ತೀನಿ ಗ್ಯಾನಿಗೆ ಕುಡ್ಲಾಗ ಇಲ್ಲಗೆ ಎತ್ತರಿದ ಅದಕ್ಕೆ ಅವು ಪಕ್ಕಡಿತ್ತ ಪನ್ಪುನು ಅರೆಗೆ ಒಳ್ಳೆ ಕೋರ ಬಿಡ್ಚರೆಗೆ ಖಾಲಿ ಕುಲೋ ನೋಡು ಒಂಚ ಟಿವಿ ತೋಡು ಅದಕ್ಕೆ ಇದನ್ನ ವೀಡಿಯೋ ಗೇಮ್ ಇತ್ತ ಅಲ್ಪ ಗುಡ್ಡೆ ಮೈಂಟರಪ್ಟ್ ಅಲ್ಲ ಉಪ್ಪು
ಇನ್ನೊಂದು ಪಂತನ ಎತ್ತರ ಪಕ್ಕ ಬಲ್ತದೆ ಜ್ಞಾನ ಬ್ರೇಕ್ಫಾಸ್ಟ್ ಲೆಫ್ಟ್ ಪಲ್ಟಿ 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 ಆಗು ಪಲ್ಟಿ ಹಾಕ್ಯಾರೆ ಪಲ್ಟಿ ಹಾಕ್ಯಾರೆ ಎಂಚ ಪಲ್ಟಿ ಮನ್ಪುನು ಹಾಂ ಪಲ್ಟಿ ಅವ ಪ್ಯಾಂಡ ಪಲ್ಟಿ ರೈಟ್ ಅವು ಡಬ್ಬ ಬರ್ಜ ಧರ್ಮಸ್ಥಳಕ್ಕೆ ಮಸ್ತ್ ಕೈತಲ್ಲ ರೆಸಿಡೆನ್ಸಿ ಮಸ್ತ್ ಎಡ್ಡೆ ಇತ್ತಂದ್ರೆ ಹೋಟೆಲ್ ಪೂರ ಅಲೆ ಕೊರ್ಲೆಗೆ ಸೆಕೆ ಕೊಂಡಪಟ ಗಾಡಿದುಲೆ ಫುಲ್ ಬೆಚ್ಚ ಇರ್ದಿನತೆ ತೋಲೆಗೆ ದೋಸೆ ಮನ್ಪೊಲಿ ತೆಗೆಯನ ಗಾಡಿದ ಮಿತ್ತು ದೋಸೆ ಮನ್ಪೊಲಿ ಬನ್ನಾಗ ಎತ್ತಿನಿಡ್ದು ಗೋಪುನ ಇತ್ತ ರಾಶಿ ಹತ್ತಿನ ಬನ್ನಾಗ ಬಾಲೆ ಗೊಂಜು ರೂಪನೆ ಕೊಂಚಿ ಕಂದಿತ್ತ ಒಂದು ಪೋಯಿನಲ್ಲಿ ಪಂಗಡಿ ತೂಯಿನ ತೂಯಿನ ಗೋಡು ಬಂದಿತ್ತಿನ ಪುರ ರಾಶಿ ಅನ್ನಿತ್ತೆ ಗೋಪುನದ ಅವನು ಚಂಚಿ ಬಿಟ್ಟು ಬಿಟ್ಟೆ ಜೀರಿಗೆ ಮಿಠಾಯಿ ಬತ್ತು ಮತ್ತಿನ ಅದ ಚಿನ್ನ ಇಂಕುಲು ಪಿರ ಸುಬ್ರಹ್ಮಣ್ಯದಡೆಗೆ ಪೋಂದಿಲ್ಲ ಅಲ್ಪ ಕೊಡೆ ಆದಿ ಸುಬ್ರಹ್ಮಣ್ಯದಡೆಗೆ ಪೋಯರ ಆತಜಿ ಅಂಚ ಪರಕ್ಕೆ ಬಾಕಿ ದಿಕ್ಕನ ಬೊಚ್ಚಿಂದು ಎಂತ ಕೈತಲು ಉಂಟು ಈಗೋಸ್ಕರ ಅಡೆಗೊರ ಪೋದು ಬರಕ ಅಂದು ಇದು ಪಿರ ಪೋಂದಿಲ್ಲ ಅಂಚಿಗೆ ಕೊಡೆ ಬನ್ನಾಗ 7 ಗಂಟೆ ಕಲಿಂದ ಅದಮ್ಮ ಬಾಯಿ ಅದೇ ಮುಳು ಬಾಯಿ ಕೋಡೆ ಬನ್ನಾಗ 7 ಕಾಲ ಅಂಚೆ ಆತಂದ್ರೆ ಅಲ್ಪ 7 ಗಂಟೆ ಅನ್ನಕ ಬಂದಾದ ಪುನಗೆ ಫಸ್ಟ್ ಆದಿ ಸುಬ್ರಹ್ಮಣ್ಯ ಅದಕ್ಕೆ ಇತ್ತ ಪೋದೆ ಇಲ್ಲ ಬೊಕ್ಕ ಪೋಕ ಅಂತ ಏನದ ಪರೋಡೆ ರೋಡ್ ರಿಪೇರಿ ಹತ್ತನಲ್ಲ ತುಂಬ ಲಂಚನ ಎತ್ತಿನ ಇವತ್ತು ಧೂಳು ನಾವು ಬರ್ಪುನತ್ತೆ ಏಸಿದೆ ಎತ್ತೆ ರಿಪೇರಿ ಜಿಂದಲ್ಲ ಕೆಲ ಅವಾಗಲ್ಲ ಬರೋಂತಜ ಖುಷಿ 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 ಸ್ಟಾರ್ಟ್ ಅದ ಈಗ ಆಮೇಲೆ ಪೋಯರೆ ಅನ್ನ ನಡೆ ಪೋಯರೆತ್ತೆ ಕೂಡ ಉಂಟಲ್ಲಿ ಅಲ್ಲಿ ಇದಿಲ್ಲ ಚಿನ್ನ ಇದು ನಮ್ಮ ನೆಕ್ ಎಂಚಿನಪ್ಪ ಜಾತ್ರೆ ಒಂದು ಪಾಡ್ರೆ ಅಂಗಡಿಗೆ ಒಬ್ಬನದು ಅಂಗಡಿ ಪಾಡ್ರೆ ಬೈದಿನ ಪಿರ ಹೊಡಿತು ನನಗೆ ಅಂಚಾಪ್ ಅತಿ ಜೋಜ ಈಚೆ ಎಂಕಲ್ಲ ಬುಲಿಪೆಲ್ಲ ತೊಂಬರ್ರೆ ಬಂಗಾಪುಂಡೆ ಅತ್ತೆಪ್ಪು 1 2 3 ಮಂಪುಗ 1 2 3 4 ಅಂಡೆ 5 ಅಂಡೆ ಒಲ್ಪ ಬಾಡಿಗೆ ಅಂಗಡಿ ಒಲ್ಪ ಜಾತ್ರೆ ನಾನು ಪೋಯಿನ ಜಾತ್ರೆ ಅಲ್ಪ ಇದು ತೆಪ್ಪರೆ ಆಪುಜಿ ಇದೊಂಜಿ ಒಂಜಿ ಅಂಗಡಿಗೆ ಇನ್ನೊಂದು ಅಂಗಡಿಗೆ ಅತ್ತಪ್ಪ ಸೇಲ್ ಬನ್ನಿ ಹೋಲ್ಸೇಲ್ ಬನ್ನಿ ಹಾಫ್ ರೇಟ್ ಚೀಫ್ ರೇಟ್ ಬನ್ನಿ ಬಂಗಾರು ಬೊಚ್ಚು ಬೊಚ್ಚಿರ್ ನಾನು ಬೊಚ್ಚು ಸಾರಿ ಬಂಗಾರ
ಹ್ಯಾಪಿ ಬರ್ಡೇ ನಂಟು ಜ್ಞಾನ ಇದು ದೆಪ್ಪಲೆ ಬಲೆ ಸೌಂಡ್ ದೆಪ್ಪಲೆ ಏನು ಸ್ಟಿಕ್ಕಡ್ ಪಾಡ್ದು ಕೊರಡಿಗೆ ಮೊಬೈಲ್ನ ಹಾಯ್ ಬನ್ ಒಂದಿಲ್ಲೇರು ಅಯ್ಯ ದೀನತಿಗೆ ಹಾಯ್ ಬಂಡೇರು ಯಾನದಿ ಅಪ್ಪ ಯಾನು ಬಾಲ ಗುಟ್ಟ ತಿಕ್ಕುತ್ತೆ ಏನು ಏರು ಬಾಬು ಏರು ಅಮ್ಮಮ್ಮ ಆಯ್ತು ಜೊತೆ ಆ ಗಾಡಿ ಉಂಟನಗ ಪನ್ನೊಂದಿಲ್ಲ ಪೊಪ್ಪ ಪೊಪ್ಪ ಅಮ್ಮ ಅಮ್ಮ ಪನ್ನೊಂದಿಲ್ಲ